ಓಕೆ ಸೂಪರ್ ಆಗಿತ್ತು ನಿಕ್ಲ ಪರ್ಫಾರ್ಮೆನ್ಸ್. ಎನಿವೇಸ್ ಪ್ರಶಂಸಾ ಟೀಮ್ ಓಕೆ ನಿಕ್ಲ ಈ ಪರ್ಫಾರ್ಮೆನ್ಸ್ಗೆ ನಮ್ಮನ್ನ ಜಡ್ಜಸ್ ನಕ್ಲ ಎಂಚ ಪ್ರಶಂಸೆ ಮಲ್ಪೆರಿಂದ ಕೆನ್ಗ. ಸೊ ಫಸ್ಟ್ ನಮಕೆನ್ಗ ಶಿವಶರಣ್ ಸರ್ ಪಿದೇಡ್ ವರ್ಷ ಮುಲ್ ತೆಲಿಕೆದ ವರ್ಷ ಬಂಜಿ ನೆಲಿಕೆ ತೆಲ್ಪಾಯರು ಎಂಕಲ್ ಮಾತ ಬೂರ್ ತೆಲ್ತೋ ಇತ್ತ. ಫ್ಯಾಂಟಾಸ್ಟಿಕ್ ಪರ್ಫಾರ್ಮೆನ್ಸ್. ಬೊಕ್ಕ ನಿಕ್ಲ 3 ಜನಕ್ಕಲ್ನೆಲ್ಲ ಪರ್ಫಾರ್ಮೆನ್ಸ್ ವಾಸ್ ಗ್ರೇಟ್. ನಿಕ್ಲ ಸ್ಕ್ರಿಪ್ಟೆಡ್ಲ ನಿಕ್ಲೆಗ್ 3 ಜನಕ್ಲೆಗ್ ಬೋಡಿತಿನಾತ್ ಆ್ಯಕ್ಟಿಂಗ್ ಅವಾರ್ಡ್, ಸ್ಕ್ರಿಪ್ಟ್ ಒಂದು ಡಯಲಾಗ್ಸ್ ಅವಾರ್ಡ್, ರಿಯಾಕ್ಷನ್ಸ್ ಅವಾರ್ಡ್ ಬೋಡಿತಿನಾತ್ ದಿತ್ತಾರೆ. ಈ ಸತಿ ಒಂಚೂರು ಸಂದೀಪ್ ಕಮ್ಮಿ, ಜಿಂಡ ಏಪಲ ಸಂದೀಪ್ನ ಜಾಸ್ತಿ ಇರ್ತಾನೆ. ಈ ಸತಿ ಒಂಚೂರು ಸಂದೀಪ್ನ ಕಮ್ಮಿ ಇರ್ತಾನೆ, ಮರ್ವಿನ್ನ ಜಾಸ್ತಿ ಇರ್ತಾನೆ, ಪ್ರಸನ್ನನ ಜಾಸ್ತಿ ಇರ್ತಾನೆ. ಓವರ್ ಆಲ್ ಟೋಟಲ್ ಬ್ಯೂಟಿಫುಲ್ ಪರ್ಫಾರ್ಮೆನ್ಸ್. ಬೊಕ್ಕ ನಿಖುಲ್ ಲೆಕ್ಕ ಮ್ಯೂಸಿಕ್ ಯೂಸ್ ಮಂತಿ ನಕುಲ್ ವಾ ಟೀಮ್ ಲೆಜಿ ಬ್ಯೂಟಿಫುಲ್ ಮ್ಯೂಸಿಕ್ ರಿಕ್ಲೆಗ್ ಒಂದೊಂಜಿ ಆಡಿಯೋ ವಿಷುವಲ್ ಮೀಡಿಯಾ ಒಂದು ವಿಡಿಯೋದೊಟ್ಟಿಗೆ ವಾಟ್ ವಿ ಸಿ ಎಂಕುಲು ತೂಪಿನ ಹಿಡ್ದೊಟ್ಟಿಗೂ ಒಂಜಿ ಮ್ಯೂಸಿಕ್ ಬತ್ತನ ಎಂಚಾಪುಂಡು ನಿಖುಲ್ ತೋಚಾದ ಕೊಡ್ತಾರೆ. ಹ್ಯಾಟ್ಸ್ ಆಫ್, ಬ್ಯೂಟಿಫುಲ್ ವಂಡರ್ಫುಲ್ ಪರ್ಫಾರ್ಮೆನ್ಸ್. ಒನ್ ಮೋರ್ ಥಿಂಗ್ ಇಸ್ ನಿಖಿಲ್ನ ಡ್ರೆಸ್. ದ ಡ್ರೆಸ್ ವಾಸ್ ಗುಡ್. ಪ್ರಸನ್ನ ಒಂಚೂರು ಪಡೀಲ್ನ ಒಂಚೂರು ಸ್ಟೈಲ್ ಬರೋದಿತ್ತಾನೆ. ದಟ್ ವಾಸ್ ಆಲ್ಸೋ ಗುಡ್. ಓವರ್ ಆಲ್ ಬ್ಯೂಟಿಫುಲ್. ಹ್ಯಾಟ್ಸ್ ಆಫ್ ದ ಹೋಲ್ ಟೀಮ್. ಶಿವಧ್ವಜ್ ಸರ್ ಇರ್ಪಂಡೆ ಎಂಚಾಂಡ ಮಕ್ಕಳ ಪರ್ಫಾರ್ಮೆನ್ಸ್. ಫಸ್ಟ್ ಆಫ್ ಆಲ್ ಮಾತಿರಲಿಲ್ಲ ಬೆಸ್ಟ್ ಒಂಜಿ ಕಾನ್ಸೆಪ್ಟ್ ಚೂಸ್ ಮಾಡ್ತಾರೆ. ದಯಪಂಡ ಕಾಮಿಕ್ನ ಕೊರಪು ನಂಚಿನ ಒಂಜಿ ಕ್ಯಾರೆಕ್ಟರ್ಸ್, ಆ ಕ್ಯಾರೆಕ್ಟರ್ಸ್ನ ಇದನ್ನು ಬಡತಿ ಸ್ಕೂಲ್ ಯೂನಿಫಾರ್ಮ್ ಆ್ಯಂಡ್ ಆ ಒಂಜಿ ಆ ಮೆಂಟಾಲಿಟಿ, ಆ ಕಿಡ್ಡಿಶ್ ಮೆಂಟಾಲಿಟಿ, ಬ್ಯೂಟಿಫುಲ್ ಒನ್. ಆ್ಯಂಡ್ ಪರ್ಫಾರ್ಮೆನ್ಸ್ ಎಕ್ಸ್ಟ್ರಾಡಿನರಿ ಪರ್ಫಾರ್ಮೆನ್ಸ್, ಸೂಪರ್. ಯಾನು ಮಸ್ತ್ ತಿಳ್ತೆ ಲಾಸ್ಟಿಗೆ ಎಂಕೆ ಒಂಜಿ ನಮ್ಮ ಕ್ಯಾಮ್ರಾ ಪೂರ ಉಂಡದು ಓವರ್ ತಿಳ್ತೇನೆ ಮೇ ಬಿ. ಆ್ಯಂಡ್ ಅವು ನಮ್ಮನ್ನು ಗೊತ್ತು ಚಂದ ನಮ್ಮನ್ನು ತೆಲ್ಪ ಒಂದಿತ್ತಲ್ಲ ಆಡಿಯನ್ಸ್ಲ ಆತೆ ಮಸ್ತ್ ಆಡಿಯನ್ಸ್ಲ ಅಂಚನೆ ಬುರು ತೆಲ್ತಾ ಇದ್ದಾರೆ. ಆ್ಯಂಡ್ ಟೋಟಲ್ ಎಂಕ್ ತೂಯಿನ ಮಟ್ಟಿಗೆ ಈ ಲಾಫ್ಟರ್ ಎಂದು ಪನ್ಪುನ ಅಂತದೆ ತೆಲಿಪಾಲೆ ಎಂದು ಪನ್ಪುನ ವರ್ಡ್ಗೆ ಪಕ್ಕ ಆಯ್ತು ಮಾತ್ರ. ತೆಲಿಪಾಲೆ ಸೂಪರ್. ಆ್ಯಂಡ್ ಆರು ಪಂದ ಶಿವಣ್ಣ ಪಂದಲ್ಲಕನೆ ಮ್ಯೂಸಿಕ್ನ ಕರೆಕ್ಟಾಗಿ ಯೂಸ್ ಮಾಡ್ತಾರೆ. ಆ ಮೂಮೆಂಟ್ಸ್ ಅಂಚಿಂಚಿ ಪೋನಾಗ ಐ ಕರೆಕ್ಟಾದ ಪಂಚ ಹೊಂದಿತ್ತಂದೆ. ಬುಕ್ ಕ್ಯಾರಿಯರ್ದ ಬಿಗಿನಿಂಗ್ ಕ್ಯಾರಿಯರ್ದ ತೊಂಬತ್ತನ ಐತಲ್ಲ ಪಂಚಸ್ ಅವೇ ವೆಲ್ಡಿಂಗ್ ಮನ್ಪತ್ತ ನಾನು ರೆಡ್ ರಾಸ್ ಜಾಸ್ತಿ ಮನ್ಪರ. ಆ್ಯಂಡ್ ಎಕ್ಸ್ಟ್ರಾಡಿನರಿ ಪರ್ಫಾರ್ಮೆನ್ಸ್. ಹ್ಯಾಟ್ಸ್ ಆಫ್ ಟು ಯು. ಆಲ್ ದಿ ಬೆಸ್ಟ್. ಶಶಿರಾಜ್ ಸರ್ ಇರ್ಪಂಡೆ ಎಂಚಾಂಡ ಮಕ್ಕಳ ಪರ್ಫಾರ್ಮೆನ್ಸ್. ಒಂದು ವೇಳೆ ಈತ್ ಮುಟ್ಟ ನಡತಿನ ಟೀಮ್ಸ್ ಉಲೈಡೆ ಎಂಕುಲು ಜಡ್ಜ್ ಮಲ್ಪುಣದಾಂಡ 101% ದಿಸ್ ಟೀಮ್ ವಿಲ್ ಬಿ ದ ಫಸ್ಟ್ ಟೀಮ್ ಎನ್ನ ಪ್ರಕಾರ. ಬಾಕಿದ ಜಡ್ಜಸ್ ನಕಲ್ಲ ಎನ್ನ ಪಾತ್ರೆಗೆ ಎಂಡೋರ್ಸ್ಮೆಂಟ್ ಕೊರ್ಪೇರಿಂದ ಎನ್ನುವೇನು ಅದೊಟ್ಟಿಗೆ ಈ ಮೂಜಿ ಕ್ಯಾರೆಕ್ಟರ್ಗಳ ಈಕ್ವಲ್ ಅವಕಾಶ ಐತನ್ರಿ. ಬೊಕ್ಕ ಸಂದೀಪ್ ಶೆಟ್ಟರ್ನಂತೂ ಎಕ್ಸ್ಟ್ರಾರ್ಡಿನರಿ ಆತಂದ್ರೆ ಅದೊಟ್ಟಿಗೆ ಪ್ರಸನ್ನ ಅರ್ನಾಲ್ ಒಂಜಿ ದಾದನ ಒಂಜಿ ಟಿಪಿಕಲ್ ಅಟ್ರಾಕ್ಷನ್ ಐತಂದ್ರೆ ಐಟ್ ಎಡ್ಡೆ ಪಂಚಸ್ ಭಾರಿ ಖುಷಿ ಅಂಡ್. ಬೊಕ್ಕ ಈ ಬಾಲ್ಯದ ಮುಗ್ಧತೆನ ನಿಕುಲು ರನ್ ಥ್ರೂ ಮೇಂಟೈನ್ ಮಲ್ದಾರೆ. ಮುಗ್ಧತೆದೊಟ್ಟಿಗೆ ಆ ಹಾಸ್ಯ ಇಂಚ ಪಂಚಾಪನ್ ಮನ್ಪುರಂಚಿನ ಅವು ಸಿಲ್ಲಿ ಆದ ಇಜ್ಜಾಂಡು ಓಲ್ಲ ಪ್ರತಿ ಒಂಜಿ ಬಾಲ್ಯದ ಮನಸ್ಸಿಡ್ ಬರ್ಪುನಂಚಿನ ಒಂಜಿ ಮುಗ್ಧ ಹಾಸ್ಯ ಎಂಚಿನಪ್ಪುಂಡು ಅವೇನು ಭಾರಿ ಶೋಕುಡು ಭಾರಿ ಎಡ್ಡೆ ರೀತಿಡ್ ಪ್ರೆಸೆಂಟ್ ಮಲ್ದಾರೆ. ನಿಕ್ಲಿಗೆ ಮಸ್ತ್ ಥ್ಯಾಂಕ್ಸ್ ಈ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರ್ನೆ. ಥ್ಯಾಂಕ್ ಯು ವೆರಿ ಮಚ್. ಥ್ಯಾಂಕ್ ಯು ಜಡ್ಜಸ್. ಓಕೆ ಮೂಜಿ ಜನ ಜಡ್ಜಸ್ ನಕ್ಲೆಗ್ಲ ನಿಕ್ಕುಲು ತೆಲಿಪದು ಬಂಜಿ ಬೇನೆ ಬರ್ಪದು ಬುಡಿಯರಿಂದೆನ್ನುವೆ. ಎನಿವೇಸ್ ನಿಕ್ಲೆಗ್ ಆಲ್ ದ ಬೆಸ್ಟ್.